ತುಳುನಾಡ್ದ ಮಾತಾ ಜನಕ್ಲೆನ್ ತುಳು ಅಮ್ಮು ಟಿವಿಗ್ ಮೋಕೆಡ್ ಎದುಕೊನುವ. ಎಂಕ್ಲೆಗ್ ಸಪೋರ್ಟ್ ಮನ್ಪೆರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ತುಳುಕುಲ ಲಿಪಿ ಉಂಡು, ಬಲೆ ನಮ ಆಯಿನಾತ್ ತುಳು ಲಿಪಿ ಕಲ್ಪುಗ. ಒಂಜಿ ಕಾಲೊಡು ಇಡೀ ಊರು ಎನ್ನ ಕೈಟ್ ಇತ್ತುಂಡು. ಬ್ರಿಟಿಷೆರ್ನ ಇಡೀ ಸೈನ್ಯ ಎನನ್ ಸೋಪಾದ್ ಲಡಾಯಿಡ್ ಎನನ್ ಕೆರ್ದ್ ಪಾಡಿಯೆರ್. ಯಾನ್ ಸೈತುಂಡಲ ಎನ್ನ ಆತ್ಮ ಮಾತ್ರ ಮುಲ್ಪನೇ ಉಂಡು. ಎನ್ನ ಆತ್ಮದ ಪೋಡಿಗೆಗ್ ಕೇರಳರ್ದ್ ಮಲ್ಲ ಮಲ್ಲ ಮಂತ್ರವಾದಿನಕ್ಲೆನ್ ಲೆತೊಂದು ಬತ್ತ್ದ್ ದಿಗ್ಬಂಧನ ಪಾಡಿಯೆರ್. ಆಂಡ ವರ್ಷಗೊರ ಅಮಾವಾಸ್ಯೆದ ಮಧ್ಯಾಹ್ನರ್ದ್ ರಾತ್ರೆ ಮುಟ ಎನ್ನ ಶಕ್ತಿ ಜಾಸ್ತಿ ಆಪಿಲಕ ಮಲ್ತೆರ್. ಈ ಸಮಯೊಡು ಎನ್ನ ಸಮಾಧಿ ಉಪ್ಪುನ ಜಾಗೆದ ಕೈತಲ್ ಮಾತಾ ಎಂಕೇ ಅಧಿಕಾರ ಉಪ್ಪುಂಡು. ಈ ಪೊರ್ತುಡು ಇಡೆಗ್ ಏರ್ ಬತ್ತ್ಂಡಲ ಅಕ್ಲೆನ್ ಕೆರ್ದ್ ಬುಡ್ಪೆ. ಹಹಹಹ. ಸತ್ಯ ಸತ್ಯ ಐತಾರ ದೊಡ್ಡನಿಲ್ಲಡೆ ಪೋಯರೆ ಉಂಡು. ನನ ಕಾಂಡೆ ಕಾಂಡೆ ನೆಲಕೊಂದು ಓಡೆಲ ಪೋವೊಚ್ಚಿ. ಅಂದ್, ನನ ಇಂಕ್ಲೆಡ ಪನಂದೆ ಓಡೆಲ ತಿರ್ಗೆರೆ ಪೋವೊಚಿ. ಕಾಂಡೆ ಪೋದು ಬಯ್ಯಗೆ ನಮ ಪಿರ ಬರ್ಪ, ಕೆಂಡತ? ಆವು ಅಮ್ಮ. ಅಂಚಾಂಡ ಅಮ್ಮ, ಎಂಕುಲು ನಿತ್ಯನ್ಲ ಲೆತೊಂಪೋಯೆ ಪೋನಗ. ಆಯಿಲ ನಮ್ಮ ದೊಡ್ಡನಿಲ್ಲಡೆ ಬರಡಮ್ಮ. ಹಾ, ಆಯಿಲ ಬರಡ್ ಬಾಲೆ, ಐಟ್ ದಾದುಂಡು? ಅಂಚಾಂಡ ಯಾನ್ ಆಯನ ಅಮ್ಮ ಸುಜಾತಾಗ್ ಕಾಲ್ ಮಲ್ಪುವೆ. ನಿತ್ಯನ್ಲ ನಮ್ಮ ಒಟ್ಟಿಗೆ ಕಡಪ್ರೇರೆ ಪನ್ಪೆ. ಹಲೋ, ಪನ್ನ ಪೂರ್ಣಿಮಾ, ದಾದ ವಿಷಯ? ದಾಲ ಇಜ್ಜಿದೆ, ಇಂಕುಲು ಐತಾರ ಅಮ್ಮನಿಲ್ಲಗ್ ಪೋಂದುಲ್ಲ. ಬಯ್ಯಗೆ ರಿಟರ್ನ್ ಬರ್ಪ. ನಿತ್ಯನ ಒಂಚೂರು ಕಡಪ್ರದ್ ಕೊರ್ಪನ? ಐಕ್ ದಾದಾವಡು, ಅಕುಲ್ಲ ನಮ್ಮ ಲೆಕ್ಕನೆ ಕ್ಲೋಸ್ ಫ್ರೆಂಡ್ಸ್ ಆತ. ಆಯ್ನ್ ಲೆತೊಂಪೋಲೆ, ಐಕ್ಲ ನಿಕುಲು ಎನಡ ಕೇನೋಡ. ಮಸ್ತ್ thanks ಇದೆ. ಸತ್ಯಾಗ ಮಸ್ತ್ ಖುಷಿಟುಲ್ಲೆ ತೂಲ. ಒಂದ್ ನಿಮಿಷ ಉಂತು, ಆಯ್ಡನೆ ಕಾಲ್ ಕೊರ್ಪೆ, ಪಾತೇರ್. Thank you so much aunty. ಅಂಚಾಂಡ call cut ಮನ್ಪು ಆಂಟಿ. ಹಾ, ಆವು ಬಾಲೆ, ಜಾಗ್ರತೆ. ಹ್ಞೂ ಆಂಟಿ. ಕಾಂಡೆನೆ ನಿತ್ಯೆ ಸತ್ಯನ ಅಮ್ಮ ಪಪ್ಪನೊಟ್ಟು ದೊಡ್ಡನ ಇಲ್ಲಗ್ ಪಿದರ್ವೆರ್. ಪಪ್ಪ ಪಪ್ಪ, ಕಾರ್ ಉಂತಾಲೆ. ಯಾನ್ ಬೊಕ ನಿತ್ಯ ನಡತೊಂದು ಬರ್ಪ ಪಪ್ಪ, ನಿಕುಲು ದುಂಬು ಪೋಲೆ ಪಪ್ಪ. ಹಾ, ಆವ್ ಆವ್, ಜಾಗ್ರತೆ. ನಾನು ಅಂಚಿ ಇಂಚಿ ತಿರ್ಗೇರ ಓಡೆಲ ಪೋವೊಚ್ಚಿ. ಬೇಗ ಬಲೆ, ಕೇಂಡತ್ತ? ನನ ನೀರುಂಡು ಬಂದು ನೀರಿಡೆ ಮಸ್ತ್ ಪೊರ್ತುಲು ಗೊಬ್ಬೊಂದು ಕುಲ್ಲೊಚ್ಚಿ. ಅಂದ್ ನಿತ್ಯ, ಸತ್ಯಗೆ ಯಾನ್ ಪಂಡ ಒಂಚೂರ್ಲ ಅರ್ಥ ಆಪುಜಿ. ಈ ಆಯ್ನ ಬೇಗ ಲೆತಂಬಲ, ನಿಕು ರಡ್ಜನಲ ಬೇಗ ಬಲೆ, ಗೊತ್ತಾಂಡ? ಆವು ಆಂಟಿ, ಇಂಕುಲು ಬೇಗ ಬರ್ಪ ಅವೇ. ತೂಲ ತೂಲ ತುದೆ, ನಮ್ಮ ಒಂಚೂರು ನೀರುಡು ಗೊಬ್ಬುಗನ ಮುಲ್ಪ. ಹಾ, ಗೊಬ್ಬುಗ ಗೊಬ್ಬುಗ, ಬಲ ಬಲ ಬೇ. ನನ ಮಸ್ತ್ ಚಂಡಿಯ ವಚ್ಚಿ ಬೊಕ ಅಮ್ಮ ಸಾರಿ ನೆರ್ಪೇರು ತೂಲ. ಏ ಬಲ, ನೀರುಡು ಗೊಬ್ಬಿನ ಯಾವು, ನಾನ ಇಲ್ಲಗ ಪೋಯಿ ನಮ. ಹಾ, ಆವ್ ಆವ್, ಪೊಯ್ ಪೊಯ್. ಒಬ್ಬ ಮೂಲ್ದಾನೆ ಈತಲ ಬೊಲ್ಪು, ಸೂರ್ಯ ಬಾನಾರ್ದು ವರನೆ ಜತದ ತಿರ್ತು ಬೈದೇನಾ? ಅಂದುದೆ, ಈತೊಂಜಿ ಬೊಲ್ಪು ದಾಯ ಬಂದು ಗೊತ್ತಾವೊಂದಿಜ್ಜತ್ತ? ಎದುರು ದಾಲಾ ತೋಜೊಂದಿಜ್ಜಿ. ಅಂದೇ, ಈರ್ ನನ್ನ ಎದುರು ಪೋಡ್ಚಿಯೇ. ಉಂತುಲೆ ಉಂತುಲೆ, ಯಾನ್ಲ ಇರ್ನೊಟ್ಟಿಗೆ ಬರ್ಪೆಯೇ. ಎಂಚಿನ ಬೊಲ್ಪು, ಈತು ಬೊಲ್ಪು ದಾಯ ಬಂದು ಗೊತ್ತಾವೊಂದಿಜ್ಜಿ ಎಂಕ್. ಛೇ, ಎಂಕುಲು ತಪ್ಪು ಮಲ್ತ, ಜೋಕುಲೆನ್ನ ನಮ್ಮ ಒಟ್ಟಿಗೆನೆ ಲೆತ್ತೊಂದು ಬರೋಡಿತ್ತಡು. ಏರ ಎನ್ನ ಜಾಗಗ್ ಎನಡಕೇನಂದೆ ಪೊಗ್ಗುದೇರು. ಒವ್ವಾ ಗಾಡಿನ ಎನ್ನ ಜಾಗಗ್ ಕನದೇರು. ಮೊಕ್ಲೆಗ್ ಸರಿಯಾಯಿನ ಶಿಕ್ಷೆನ್ ಯಾನೇ ಕೊರೊಡು. ಹಹಹಹ. They, ಅಲ್ಪ ತೂಲೆಗೆ, ಖಾಲಿ ಕಪ್ಪು ಕಪ್ಪು ನಿರೆಲ್ಲಕ ತೋಜುಂಡು. ಮಂಡೆ ಮಾತ್ರ ಬೊಲ್ದು, ದಾದೆ ಗೊಂಗಲಕ ತೋಜುಂಡು ಇಂಕ್. ಎಂಕಲಾವು ದಾದ ಬಂದು ಗೊತ್ತಾವೊಂದಿಜ್ಜಿ. ಎಲ್ಲಿ ಅಪ್ಪುನಗ ಅಮ್ಮ ಪನೊಂದಿತ್ತೇರು ಅಲ್ಪ ಗೊಂಗೆ ಉಂಡು ಪಂದು. ಬೊಕ ಅವೇನು ಅಪಗನೆ ಕೇರಳದಕ್ಲು ಬತ್ತದು ದಿಗ್ಬಂಧನ ಮಂತದಿತ್ತೇರಿಗೆ. ಐದು ಬೊಕ್ಕ ಒಂದು ಜಾಗಡು ಓವುಲ ಸಮಸ್ಯೆ ಇಜ್ಜಿ ಪಂದು ಪನೊಂದಿತ್ತೇರು. ಆಂಡ ಇತ್ತೆ ಎಂಕ್ ಉಂದು ದಾದ ಪಂದು ಗೊತ್ತಾವೊಂದಿಜ್ಜಿ. ಪುಸ್ ಪುಸಾರ್. ಎಂಚಲ ಮೊಕ್ಲೆನ ಮತಿ ತಪ್ಪಾಯೆ. ಮೊಕ್ಲೆನು ಒಯ್ತೊಂದು ಪೋದು ಆ ಕತ್ತಲೆ ಕೋಣೆದುಲೈ ಪಾಡುವೆ. ಬೊಕ್ಕ ಮೊಕ್ಲೆನು ತಡ್ಪಾಡು ತಡ್ಪಾದು ಕೆರ್ಪೆ. ಹ್ಮ್ ಹ್ಮ್ ಅಬ್ಬ, ಅಲೆನೊಂಜಿ ಕೊನೊದು ಬತ್ತೆ. ನನ್ನ ಇಂಬೆನುಂಡು ಆ ಕತ್ತಲೆ ಕೋಣೆ ಕೊನೆಯರೆ. ದಾದ ನಿಂಗುವೆನ ಬೊದುಲೆ, ಇಂಕೇ ಮಸ್ತ್ ಬಂಗ ಒಂದುಂಡು ಇಂಬೆನ್ ಕೊನೆಯರೆ. ಹ ಹ ಹ, ಮುಲ್ಪನೆ ಸೈಯಡು ಮೊಕುಲು. ಇಂದೇ ಇಂದೇ, ಹೊರ ಲಕ್ಲೆ, ಬೇಗ ಲಕ್ಲೆ. ದಾದದೆ ನಿನ್ನ? ನಮ ಇತ್ತ ಓಲುಲ್ಲ? ಒಂದು ದಾದೆ ಇಂಚಲ ಕತ್ತಲೆ ಉಂಡು ಕೋನೆಡ್. ಎಂಕ್ ತಾನೆ ಗೊತ್ತು? ಎನಲ್ಲ ನಿನ್ನೊಟ್ಟಿಗೆನೆ ಕಂತದ ಪಾರ್ದಿನತ. ಈ ದಾಲ ಪೋಡಿಯೊಚ್ಚಿ, ಧೈರ್ಯ ಎಡುಪ್ಪು. ದೇವೆರುಲ್ಲೇರು, ಆ ದೇವೆರಡ ನಟ್ಟುಗ. ದೇವೆರು ನಮ್ಮ ಕೈಬುಡಯೇರು. ಈ ಸ್ಟೋರಿ ಇಡೆಗು ಮುಗಿದಿಜಿ. ನೆತ್ತ ನಾನೊಂಜಿ ಭಾಗಲ ಉಂಡು. ಅವೇನು ಮಾತ ತುಯ್ಯರೆ ನಿಕ್ಕುಲು ಕಾತೊಂದು ಕುಲ್ಲುವರತೆ. ನಿಕ್ಲೆಗ್ ಇಂಕ್ಲೆನ ಈ ಸ್ಟೋರಿ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಬೊಕ ತಪ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬೊಕ ಕೈತಲ್ಡುಪ್ಪುನ ಬೆಲ್ ಬಟನ್ಲಾ ಒತ್ತುಲೆ. ಜೈ ತುಳುನಾಡು.